ನಮಸ್ಕಾರ ನಮ್ಮ ತುಳಿಯರಿಗೆ ಯಾನೊಂಜಿ ಏರೆಗ್ಲ ಗೊತ್ತಿಜ್ಜನ ಟ್ರಿಕ್ ಪನಂದಿಲ್ಲೆ ಹೌದಾದ ಪಂಡ ಫೇಸ್ಬುಕ್ದ ವಿಡಿಯೋನು ಎಂಚ ಡೌನ್ಲೋಡ್ ಮನ್ಪುನಿ ಪಂಡದು ಫೇಸ್ಬುಕ್ಡು ವಿಡಿಯೋನು ತೂವಲಿ ಆಂಡ ಐನು ಡೌನ್ಲೋಡ್ ಮನ್ಪೆರ ಆಪ್ಷನ್ ತಿಕ್ಕುಜಿ ಕೆಲವು ವಿಡಿಯೋನು ತೂಪರು ಅವನಿಕ್ಲೆ ಇಷ್ಟ ಆಪುನು ಐನ ವಾಟ್ಸಪ್ ಸ್ಟೇಟಸ್ ಪಾಡೊಂದು ಮನಸುಪ್ಪುಡು ಆಂಡ ಐನು ಡೌನ್ಲೋಡ್ ಮನ್ಪೆರ ಆಪುಜಿ ವಿಡಿಯೋ ಸ್ಟಾರ್ಟ್ ಮನ್ಪುನ ದುಂಬು ಏರ್ ಲೈಕ್ ಮಂತಿದ್ದೀರ ಲೈಕ್ ಮನ್ಪುಲಿ ಏರ್ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದೀರ ಅಕ್ಲಿ ಸಬ್ಸ್ಕ್ರೈಬ್ ಮನ್ಪುಲಿ ಐಕ್ ಈ ವಿಡಿಯೋಡು ಅವು ಇಂಚ ಫೇಸ್ಬುಕ್ದ ವಿಡಿಯೋನು ಡೌನ್ಲೋಡ್ ಮನ್ಪುನಿ ಪಂಡದು ಐಕೊಂಜಿ ಆ್ಯಪ್ ಬೋರ್ಡು ಆ್ಯಪ್ದ ಲಿಂಕ್ನ ಡಿಸ್ಕ್ರಿಪ್ಷನ್ ಉಂಟು ಐಕ್ ಕ್ಲಿಕ್ ಮಂತದು ಡೌನ್ಲೋಡ್ ಮನ್ಪುಲೆ ಫೇಸ್ಬುಕ್ಡು ಒವ್ವಾಂಡಲ ವಿಡಿಯೋ ಇಷ್ಟ ಆಂಡ ಐನು ಡೌನ್ಲೋಡ್ ಮನ್ಪೆರ ಇತ್ತಂಡ ಬೊಕ್ಕ ಸೈಡ್ ಒಂಜಿ ಮೂಜಿ ಡಾಟ್ನು ಕ್ಲಿಕ್ ಮನ್ಪುಲಿ ಅವು ಆದು ಬೊಕ್ಕ ಫಸ್ಟ್ ಒಂಜಿ ಆಪ್ಷನ್ ಉಂಡು ಐಕ್ ಕ್ಲಿಕ್ ಕೊರಡ್ಚಿ ಐಕ್ ಕ್ಲಿಕ್ ಕೊರ್ಂಡ ಗ್ಯಾಲರಿ ವಿಡಿಯೋ ಸೇವ್ ಆಪುಜಿ ಆ ವಿಡಿಯೋ ಖಾಲಿ ಫೇಸ್ಬುಕ್ಡು ಮಾತ್ರ ತೂವೊಲಿ ಐಕ್ ನಿಕ್ಲಿ ಲಾಸ್ಟ್ ದ ಆಪ್ಷನ್ಗೆ ಕಾಪಿ ಲಿಂಕ್ ಆಪ್ಷನ್ಗೆ ಕ್ಲಿಕ್ ಮನ್ಪುಲೆ ಎಕಡು ಡೌನ್ಲೋಡ್ ಮಂತಿನ ಆ್ಯಪ್ನು ಓಪನ್ ಮನ್ಪುಲಿ ಅಪ್ಪಗ ಇಂಚ ಬರ್ಪುಡು ಐಕ್ ಪೂರ ಅಲವ್ ಮನ್ಪುಲಿ ಖಾಲಿ ಲಿಂಕ್ನ ಕಾಪಿ ಮಂತಂಡ ಮೂಲು ಡೌನ್ಲೋಡ್ ಆಪ್ಷನ್ ಬರ್ಪುಡು ಐಕ್ ಕ್ಲಿಕ್ ಮನ್ಪುಲಿ ಅಪ್ಪಗ ಇಂಚ ಬರ್ಪುಡು ಐಕ್ ನಿಕ್ಲು ಓಕೆಗೆ ಕ್ಲಿಕ್ ಮನ್ಪುಲಿ ಬೊಕ್ಕ ಆ ವಿಡಿಯೋದ ಮೆತ್ತ ಕ್ಲಿಕ್ ಮನ್ಪುಲಿ ಅಪ್ಪಗ ಡೌನ್ಲೋಡ್ ಆಪ್ಷನ್ ಬರ್ಪುಡು ಐಕ್ ಕ್ಲಿಕ್ ಮಂತದು ವಿಡಿಯೋನು ಡೌನ್ಲೋಡ್ ಆರೆ ಸ್ಟಾರ್ಟ್ ಆಪುಂಡು ಅಲ್ಪರ್ದು ಕಾಪಿ ಲಿಂಕ್ ಮನ್ಪೇರೆ ಅವು ಬಂಗ ಆಂಡ ಇನ್ನೆಟ್ ಡೈರೆಕ್ಟ್ ಲಾಗಿನ್ ಆಗಿ ವಿಡಿಯೋನು ಡೌನ್ಲೋಡ್ ಮನ್ಪೊಲಿ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪೊಲಿ ನಿಕ್ಲ ಫ್ರೆಂಡ್ಸ್ಗಳ ಶೇರ್ ಮನ್ಪೊಲಿ ಅತ್ತಂಡ ಫ್ಯಾಮಿಲಿಗಳ ಶೇರ್ ಮನ್ಪೊಲಿ ಈ ವಿಡಿಯೋದ ದಾಲ ಡೌಟ್ ಇತ್ತನ ಕಮೆಂಟ್ ಮನ್ಪೊಲಿ ಅತ್ತನ ಇನ್ಸ್ಟಾಗ್ರಾಮ್ ಇಜ್ಜನ ಫೇಸ್ಬುಕ್ ಮೆಸೇಜ್ ಮನ್ಪೊಲಿ ಏರು ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಅಕಲು ಸಬ್ಸ್ಕ್ರೈಬ್ ಮನ್ಪೊಲಿ ಇನ್ಸ್ಟಾಗ್ರಾಮ್ ಪೇಜ್ ಏರು ಫಾಲೋ ಮಂತಿದ್ದಾರೆ ಅಕಲು ಫಾಲೋ ಮನ್ಪೊಲಿ.